ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಎಂಕುಲು ಬ್ಯಾಂಗ್ಳೂರುದ್ದು ಕುಡ್ಲ ಬತ್ತು ಮುಟ್ಟುದ ರಾತ್ರಿ ಒಂಜಿ 9-9:30 ದಂಚಿದಾದನ ಮುಟ್ಟಿನಿ ಜೆತ್ತಿಲ್ ಹಾಕಿದ್ರು. ನೆಕ್ಸ್ಟ್ ಡೇ ಕಾಂಡೆ ಒಂದು ಕೆಲಸ ಮಲ್ತೀನಿ, ಒಂದೇನ ಫೇವ್ರೆಟ್ ಕೆಲಸ ಬೊಕ್ಕ ದಿನನಿತ್ಯದ ಕೆಲಸ ಒಂದು ಮಿಸ್ ಆಂಡೆ ದಾದನ ಮಿಸ್ ಆಯ್ನ ಲೆಕ್ಕ. ಅಂಚನೆ ಫ್ರೀಸರ್ಡ್ ಮಟನ್ ಇತ್ತುಂಡು ದೆತ್ತಿದ್ದು ಒಂಜಿ ಪಾತ್ರೆಡು ಪಾಡ್ದು ದೀಯೆ ನಿಕುಲಿತೆ ಜಡ್ಜ್ ಮಲ್ಪೊಚ್ಚಿ ಸರಿ ದೆಕ್ಕುದು ಜೊಲು ತುಲಕೆ ಅಂಚ ಇಂಚ ಪೂರ ದಾಲ ಪನೊಚ್ಚಿ ದೆಕ್ಕೋಡು ಮಾತ್ರ ಅವೇನು ಐಸ್ ಬುಡಡು ಅಂದು ಅವೇನು ಒಂಜಿ ಪಾತ್ರೆಡ್ ಪಾಡ್ದು ದೀತೆ ಐಸ್ ನಾನ ಬುಡೋಡು ಮಾತ್ರ. ಒಂದು ಅವರೆಕಾಳು ಬ್ಯಾಂಗ್ಳೂರುಡ್ದು ಪಿರ ಕುಡ್ಲಕ್ ಬನ್ನಾಗ ಆನ್ ದ ವೇ ಸಕಲೇಶ್ಪುರಡ್ ಮಟನ್ ದೆತ್ತೊಂಡ ಅವರೆಕಾಳು ಬ್ಯಾಂಗ್ಳೂರೇ ಓಲ ಇಂಚನೆ ನಡತೊಂದು ಪೋನಾಗ ತಿಕ್ಕಣ ಅವೆಲ್ಲ ದೆತ್ತೊಂಡ ಚೋಲಿಪುರ ದೆತ್ತದೀತೆರ ಅವೇ ಬ್ಯಾಂಗ್ಳೂರುಡು ಅವರೆಕಾಳು ಸೀಸನ್ ಟೈಮಡು ಪ್ರತಿ ಒರಿಯನ ಎಲ್ಲಡ್ಲ ನೇತ ಸಾರು ಕಜುಪುದಾದ ಪನ್ಪಿರ ಅವೇನು ಮಲ್ತದೇ ಮಲ್ಪೇರು. ಅದನ್ನ ಸಿಪ್ಪೆನ ಹಿಚ್ಕೆ ತೆಗಿಯೋ ಕಾರಣ ಅದ್ರ ಹೆಸರು ಹಿಚ್ಕಿದ ಅವರೆಕಾಳು ಸಾರು ಅಂಚಪುರ ಪನ್ಪೇರವು ಪಾಡಿಕೊಳ್ಳೆ ದಯಪಂಡ ಆಯ್ತ ಚೋಳಿನ ಸ್ಕ್ವೀಸ್ ಮಲ್ತದೆ ಎಫ್ಫಾತೆ ಹಿಚ್ಕೆ ತೆಗಿತೀವಲ್ಲ ಹಾಗಾಗಿ ಇನಿ ಎಂಕಲಿಲ್ಲಡು ಮಟನ್ ಸಾರು ಅವರೆಕಾಳು ಪಾಡ್ದು ಸೊ ತಯಾರಿ ಅವನೊಂದು ದಾದೆ ಗೊತ್ತುಂಡೆ ತಾರೇದ ಪೇರು ಅವು ಪಾಡ್ದು ಮಲ್ಪುನ್ ಸಾರು. ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಕುಡ್ಲಾಡುಲ್ಲೆ ಯಾನ ನಿಕಲೆ ಗೊತ್ತಾಗ್ತದೆ ಯಾನ್ ಬೈದಿನ ಬಟ್ ಕುಡ್ಲಾಡುಲ್ಲೆ ದಾಯ ಪನೊಂದುಲ್ಲೆ ಪಂಡ ಯಾನ್ ಏಪ ಬತ್ತೀನಿ ಆ್ಯಕ್ಚುಲಿ ಯಾನ್ ಮಂಡೇ ಬತ್ತೀನಿ ನೀ ವೆನ್ಸ್ಡೇ ಆಲ್ರೆಡಿ 2 ದಿನ ಆತು ಯಾನ್ ಬತ್ತದು ಪಂಡ ಮಂಡೇ ಒಂಜಿ ಕತ್ತಲೆಗೆ ಬೈದಿನಿ ಸೀದಾ ಬೊಕ್ಕ ಉಂಡಿನಿ ಜೆತ್ತಿನಿ ಆತೆ ಕೊಡೆ ಸೊ ಅಂಚಾದ ಟ್ಯೂಸ್ಡೇ ಹಿಡ್ದು ಲೆಕ್ಕ ಪಾಳೆ ಕೊಡೆಲ್ಲ ಏನಿಲ್ಲ ಯಾನ್ ಕುಡ್ಲಾಡುಲ್ಲೆ. ಇಟ್ ವಾಸ್ ಅ ವೆರಿ ವಂಡರ್ಫುಲ್ ಎಕ್ಸ್ಪೀರಿಯನ್ಸ್ ಬ್ಯಾಂಗ್ಳೂರು ದಾದ ಎಕ್ಸ್ಪೀರಿಯನ್ಸ್ ಅನ್ಕೆಂಡ ದೂರೆಲ್ಲ ಪೋತು ಜರತ ದಾದ ಎಕ್ಸ್ಪೀರಿಯನ್ಸ್ ಅನ್ಕೆಂಡ ಸ್ಪೆಷಲಿ ವಿಂಟರ್ ಟೈಮಡು ಒಂಜಿ ಬ್ಯಾಂಗ್ಳೂರು ವಿಸಿಟ್ ಮಲ್ಪುನ ಅವಕಾಶ ಮಸ್ತ್ ಕಡಿಮೆ ದಯಪಂಡ ತನಿಷಗ್ ರಜೆ ಇಜ್ಜಿ ಶಾಲೆ ಉಪ್ಪುನತೆ ಅಂಚಾದ ಆ ಟೈಮಡು ಬ್ಯಾಂಗ್ಳೂರಿಗೆ ಪೋಪುನ ಅವಕಾಶ ಮಸ್ತ್ ಕಡಿಮೆ ಪೋಂಡ ಎಂಕುಲ್ ಸಮ್ಮರ್ಡೇ ಪೋಡು ಸಮ್ಮರ್ಡ್ ಪೋಪುನೇಕ ಒಂಜಿ ನಾರ್ಮಲ್ ಎಕ್ಸ್ಪೀರಿಯನ್ಸ್. ವಿಂಟರ್ ಸೀಸನ್ ಪೋಪುನ ಎಂಕು ಮಸ್ತ್ ಇಷ್ಟ ಮೂಜಿ ದಿನ ಚಳಿ ಚಳಿ ಖುಷಿ ಆಣ್ ಎಂಕು ಮಸ್ತ್ ಖುಷಿ ಆಣ್ ಅಲ್ತ ವೆದರ್ ಏಪತ್ತುನಲ ಮೋಡ ಒಂಜಿ ದೊಂಬು ಬತ್ತುನಲ ಒಂಜಿ 5 ನಿಮಿಷ ಒಪ್ಪುಂಡು ಬೊಕ್ಕ ಪಿರ ಮೋಡ ಬೊಕ್ಕ ಕಾಂಡೆ ಕತ್ತಲೆ ಅನಾಗ ಚಳಿ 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 ಇಟ್ ವಾಸ್ ಅ ವೆರಿ ನೈಸ್ ಎಕ್ಸ್ಪೀರಿಯನ್ಸ್ ಎಂಗೆ ಮಸ್ತ್ ಖುಷಿ ಆಂಡ್ ಯಾನ್ ಏಪಲ ಎನ್ನು ವಿಂಟರ್ ಟೈಮಡ್ ತನಿಷಿಗೆ ರಜಾ ಇತ್ತು ಒಂಜಿ 10-15 ಡೇಸ್ ಪೋದು ಆ ಚಳಿನ ಎಕ್ಸ್ಪೀರಿಯನ್ಸ್ ಮಲ್ತು ಬರೋಡು ಪಂಡ ಮೂಲ ಎಂಕವು ಚಳಿ ತಿಕ್ಕು ಜೊತೆ ಅದಕ್ಕೋಸ್ಕರ ಐ ಲವ್ ಬ್ಯಾಂಗ್ಳೂರ್ ಆಲ್ಸೋ ಐ ಲವ್ ಮ್ಯಾಂಗ್ಳೂರ್ ರಡ್ಡೆಲ್ಲ ಇಷ್ಟ. ಎನಿವೇಸ್ ಕೆಲಸ ಮಸ್ತ್ ಉಂಡು ಯಾನ್ ಮಲ್ಪುವೆ. ಖುಷಿ ಖುಷಿ ಗುಡ್ ಗರ್ಲ್ ಖುಷಿ ಗುಡ್ ಗರ್ಲ್ ಎನ್ನ ಖುಷಿ ಗುಡ್ ಗರ್ಲ್ ಮೋಕೆದ ಎನ್ನ ಮೋಕೆದ ಎಂಕು ನಿದ್ದೆ ಬಾಪು ಪೋಯಿ ಸೋಫಾ ಸರಿ ಮಲ್ಪುನ ಬುಡ್ದು ಏನಂದ ಎಳೆಪುನೆ ಪೋಯಾಯಿ ಈ ಪೋಯಾಯಿ ನಿದ್ದೆ ಬಾಪು ಓಕೆ ಸ್ಲೀಪ್ ಖುಷಿ ಸ್ಲೀಪ್ ಗುಡ್ ಗರ್ಲ್ ಚಪ್ಪೆ ಶೋಡ ಅಲೋ ಏರ ಬತ್ತೀರ್ ಬಾಲೆ ಖುಷಿ ಖುಷಿ ಏರ ಬತ್ತೀರು ಎಂಕು ತೋಜುಜಾ ಈ ಪನ್ಯನ ನಂಬುಜಿ ಖುಷಿ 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 ಗುಡ್ ಗರ್ಲ್ ಖುಷಿ ಗುಡ್ ಗರ್ಲ್ ಖುಷಿ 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 ಅಂದ ಖುಷಿ 1 2 ಎನ್ನ ಮೋಕೆದ ಅಲ್ಲ ಡಿಯರ್ ಬತ್ತೀನಿ ಅಲ್ಲ ತನಿಷ್ ಬತ್ತೀನಿ ಅಲ್ಲ ಅವಳು ಅಲ್ಲ ಶೂ ಬತ್ತೀನಲ್ಲ ಅಲ್ಲ ಶೂ ಬತ್ತೀನಿ ಖುಷಿ ಗೋ ಅಟ್ಯಾಕ್ ಏರ್ಲ ತೋಜು ಚೇರಿ ಅಟ್ಯಾಕ್ ಪಂಪುಲ್ ಮೋಲು ಖುಷಿ ಶೂ ಬತ್ತೀನಿ ಅಟ್ಯಾಕ್ I'm so sorry out of my house ಬೋಡಿತ್ತು ನಂಗೆ ಶೀರಾ out of my house go no ಖುಷಿ ಬ್ಯಾಡ್ ಔಟ್ ಅಲೆ ಗುಲಾಯ್ ಬರ್ರೆ ಇಜ್ಜಿ ಪ್ಲೇಯಿಂಗ್ ಟೈಮ್ ಓಡೆ ಪೋಂಡಿಯಾ ಓಡೆ ಪೋಂಡ ಅಲ್ಲ ಅವಳು ಹೌದಾದ ಖುಷಿ ಕನತೀನಿ ಬೇಲೆ ಇಜ್ಜೆ ನಿಕ್ ಪೂರ ಬಾಕ್ಸಲ್ಲಿ ತಿಕ್ಕಂಡ ಚಿಪ್ಪುರ್ ಚೀರ್ ಮಲ್ಪುನ ಒಂಜೇ ಬೇಲೆ ಮುಚ್ಚೆಗೆ ಆಯ್ತು ಫುಡು ಪಾಡ್ದಿಂಪಿದೆ ತಡೆದೊಂಕೊಚ್ಚಿ ಪೂರ ಪೀಸ್ ಮಾಡ್ತಿದ್ದಿಲ್ಲ ಬೇಲೆ ಚಂದಿನ ಸೆಟ್ ಗುಡ್ ಗರ್ಲ್ ತುಕ ಮುಸುಣ್ ತುಕ ನೀನು ಮುಸುಣ್ ತುಕ ಅಲ್ಲ ಏರಾಂಡಲ್ಲ ತರಕಾರಿ ಮಾರೊಂದು ಬೊಕ್ಕ ಕಜಾಪೆಜ್ಜಿ ನಾಕು ಪೂರ ಬತ್ತಂಡ ನಮಕ್ ಆಪುಜಿ ಇಷ್ಟ ಇಜ್ಜಿ ಏರ್ ಬತ್ತೇರು ಏರಾದಾದನ ಮಾರೋನ್ ಬತ್ತೇರು ಐ ಹೇಟ್ ದ್ಯಾಮ್ ಬೀಲ ತುಲ ಪಂದು ಏನ್ ಬತ್ತೇರು
ಖುಷಿ ಯಾರೋ ಏನೋ ಮಾಡ್ಕೊಂಡು ಬರ್ತಿದ್ದಾರೆ ಮಾರ್ಕೊಂಡು ನಂಗೆ ಇಷ್ಟ ಇಲ್ಲ ಅವರು ನಿಕಲ್ಡ ಪೂರ ಪಾತಿರ್ದಾದು ಬೊಕ್ಕ ಯಾನು ಖಂಡಪಟ್ಟೆ ಬೇಲೆ ಮಲ್ತೆ ಕಿಚನಡು ಘಮ ಘಮ ಆಯ್ನ ಮಟನ್ ಸಾರು ರುಚಿ ರುಚಿ ಆಯ್ನ ಮಟನ್ ಸಾರು ಆಂಡ್ ಅವು ಆಯ್ ಬೊಕ್ಕ ಬಾಜನ ಪೂರ ದೆಕ್ಕದಾದು ಕಿಚನ್ ಪೂರ ಕಂಪ್ಲೀಟ್ ಕ್ಲೀನ್ ಮಲ್ತದು ಇಡೇ ಬೈದೆ ಯಾನು ರೂಮ್ ಸೆಟ್ ಮಲ್ತೊಂದುಲೆ ಐ ಮೀನ್ ಬೆಡ್ ಸೆಟ್ ಮಲ್ತೊಂದುಲೆ ಆ್ಯಕ್ಚುಲಿ ಸಾರಿ ಬೆಡ್ ಸೆಟ್ ಆತಂಡು ನಿಕಲ್ದು ಒಂದುಲ್ಲರು ಅವು ಆಯ್ ಬೊಕ್ಕ ತರಕ್ಕೆ ಸರಿ ಎಣ್ಣೆ ಪಾಡಿ ಅಂಚನೆ ಈ ಬುಕ್ಕುಡು ಕೆಲವೊಂಜಿ ಪಾಯಿಂಟ್ಸ್ ಬರೆದಿತ್ತೆ ನಾನೊಂಜಿ ಚಾನಲ್ಗೆ ವಾಯ್ಸ್ ಓವರ್ ಕೊರೋಡಿತ್ತೆ ನೆಕ್ಸ್ಟ್ ಅವೇ ಬೇಲೆನ ಫೈನಲಿ ಹೇರ್ ವಾಶ್ ಆಂಡ್ ನಿಕಲು ಲಾಸ್ಟ್ ವೀಡಿಯೋಡ್ಲೆ ಆ್ಯಂಡ್ ಹೇರ್ ವಾಶ್ ಅದು ಬಯ್ಯಪುರ್ 6:30 ಒಂದು ಪಾತಿರೊಂದಿತ್ತೆ ಇತ್ತೆ ಸೇಮ್ ಥಿಂಗ್ ಇತ್ತೆಲ್ಲ 6:30 ಆತಂಡು ವೆನ್ಸ್ಡೇ ಇನಿ ಫೈನಲಿ ಹೇರ್ ವಾಶ್ ಆಂಡ್ ಆ್ಯಂಡ್ ಬ್ಯಾಂಗ್ಳೂರು ಪೋಪುನ ಪಿರಾದ ದಿನ ಹೇರ್ ವಾಶ್ ಮಲ್ತು ಪೋತಿನ ಅವೇ ಬೊಕ್ಕ ಬ್ಯಾಂಗ್ಳೂರು ಅಂದಲ್ಲ ಹೇರ್ ವಾಶ್ ಮಲ್ತಿಜಿ ಅಂಚ ಮಂಡೇ ಬತ್ತಿನತ್ತೆ ಆ್ಯಂಡ್ ಟ್ಯೂಸ್ಡೇ ಹೆಂಗೆ ಹೇರ್ ವಾಶ್ ಮಲ್ಪರೆ ಇತ್ತಂಡು ಬಟ್ ಏನ ಮೈಂಡ್ ದಾದ ಪಂಡ ಈ ಕೋಡೆ ಎತ್ತ ಬೈತೀನಿ ಸೊ ನೀ ರಸ್ತೆ ತೊಂದು ಮಲ್ಲ ಇಜಿ ನೀ ಏರ್ ಎಣ್ಣೆ ಪಾಡುನು ಶ್ಯಾಂಪು ಪೂರ ಮಲ್ಪುನು ಸೊ ಪೋಸ್ಟ್ಪೋನ್ ಮಲ್ಪು ಅಂದೆ ನಮ್ಮ ಮನಸ್ಸು ಪಂಡು ಅಂಚಾದು ವೆನ್ಸ್ಡೇ ಕಾಂಡಿಡ್ದು ಮಧ್ಯಾಹ್ನ ಮುಟ್ಟ ಒಂತೆ ಉದಾಸೀನ ಮಲ್ತೆ ಬಟ್ ಏನ ಕುಜಲ್ ಮಸ್ತ್ ಬ್ಯಾಡ್ ಕಂಡೀಷನ್ ಇತ್ತು ನಂಗೆ ಪೋಸ್ಟ್ಪೋನ್ ಮಲ್ಪರೆ ಆಯ್ನೆ ಇಜ್ಜಿ ಮಧ್ಯಾಹ್ನ ಆನಾಗ ಸರಿ ತರಕ್ಕೆ ಎಣ್ಣೆ ಪಾಡಿಯೇ ಓ ಎಣ್ಣೆ ಏನು ಗೊತ್ತುಣತೆ ಅವೇ ಎಣ್ಣೆ ಪಾಡ್ದು ಇತ್ತು ಫೈನಲಿ 6:30 ಆನಾಗೆ ನಾ ಹೇರ್ ವಾಶ್ ಅದು ಪಿದಾಯಿ ಬತ್ತೆ ದೇವೇರಿಗೆ ದೀಪ ಪತ್ತಾರೆ ಉಣ್ಣು ನನಲ ಆತುಜಿ ಬಟ್ ಐಡ್ದು ನಿಕಲ್ಡು ಒಂಜಿ ಪಾತಿರ್ಗ ಅಂದು ತನಿಷ್ಲ ಇತ್ತೆ ಮೀನಿ ಓದಾ ಒಂದಿತ್ತೆ ಒಂತೆ ಪಂಡ ಬ್ಯಾಂಗ್ಳೂರು ಪೋನಾಗ ಪೂರ ಕೆಲವೊಂಜಿ ದಿನ ವೇಸ್ಟ್ ಆಂಡು ದಾದಾನ ಈ ಮಿಡ್ ಟರ್ಮ್ ಆಯ್ಬುಕ್ಕ ಆತು ಓದಾರನೇ ಆವಂದಿಜ್ಜ ಮಸ್ತ್ ದಿನಾಲು ಇಂಚನೇ ಪೋಂದುಂಡು ಓದಾರೆ ಆತು ಟೈಮ್ ತಿಕ್ಕೊಂದಿಜ್ಜ ದಾದಾನ ಒಂಜಿ ಆವಂದುಂಡು ದಿನಾಲ ಅಂಚಾದ ಇನಿ ಡಿಸೈಡ್ ಮಲ್ತದು ಹಠ ಕಟ್ಟದು ಆಯ್ನ ಕುಲ್ಲಾದ ಓದಾಯ್ನಿ ಯಾನ ಎನ್ನಿನಾತು ಓದುದು ಆತಜಿ ಸೊ ಆಯ್ತೆ ಮೀನಾಗ ಒಂಜಿ ಬ್ರೇಕ್ ಆಪುಂಡತೆ ಇತ್ತೆ ಪಿರ ಕುಲ್ಲಾರೆ ಪಂತೆ ನಾಯಕ್ ಸೊ ದೀಪ ಪತ್ತಾವೆ ఒక ಖುಷಿನ ದೀಪ ಪತ್ತದ ಅದು ಅಂತೆ ಬುಡೋಡೆ ಕಾರ್ದಿಂಚಿ ಕಟ್ಟು ಪಾಡಿದೆ ಐ ಥಿಂಕ್ ಶೀಸ್ ಫೀಲಿಂಗ್ ಸಿಕ್ ಪಂಡ ಒಂಜಿ ಥರ ಡಿಪ್ರೆಷನ್ಗೆ ಪೋಪು ನಾವು ಮಸ್ತ್ ಕಟ್ಟು ಪಾಂಡ ಸೊ ಬೇಗ ಕೆಲಸ ಮಾಡ್ಬಿಡ ಮೂಲ್ತೂಲೆಗೆ ರಡ್ಡು ಜನತ ನಡುಟ್ಲು ಒಂಜಿ ಬಾರಿ ಮಲ್ಲ ಯುದ್ಧ ಅವನುಂಡು ಕೆಲವರ ಫ್ರೆಂಡ್ಸ್ನ ಲೆಕ್ಕ ಒಪ್ಪೇರು ಕೆಲವರ ಎನಿಮೀಸ್ನ ಲೆಕ್ಕ ಒಪ್ಪೇರು ಸದ್ಯಗಿತ ಎನಿಮೀಸ್ ಆತೇರು ಎನಿವೇಸ್ ಏನಿತ್ತು ವಿಡಿಯೋ ಇದೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಇರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸ ತಾಯಿನ ವಿಡಿಯೋ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಾಯ್